ಮುಕ್ಕಾಲು ಗಂಟೆ ದಮ್ ಬಿಡ್ದು ಓಡದೆ ದಮ್ ಬಿರಿಯಾನಿ ಗೆಂಡೋಡ ತೂತೆಕ್ಕಲ್ಲಿ ದಮ್ ಬಿರಿಯಾನಿ ಅಂದು ಎಂಕಲೊಂಜಿ ಸ್ಪೆಷಲ್ ಬಿರಿಯಾನಿ ಬೊಕ್ಕಲ್ಲ ಒಂಜಿ ಗೆಂಡ ದಿವೋಗೆ ನಡುಕು ಏತ್ 25 ಇತ್ತೇನೆ ಕೊರ್ಲೆ ಇರ್ಬೇಕು ಕೊರ್ಚಾರ ಬಿರಿಯಾನಿ ನಡುಕು ಅದೇ ಒಂದು ಸ್ಪೆಷಲ್ ಬಿರಿಯಾನಿ ಕುಲ್ಲಿ ಇತ್ರೊಟ್ಟು ತಿಂದಿಪ್ಪ ಯಾರು ಮಲ್ತು ಟ್ರೈ ಮಾಡ್ಪಿಲ್ಲ ಮಲ್ತು ತೂಲೆ ಯಾರ ಇರು ನೇಮ್ ಐತಿನ ತೊಜ್ಪ ಇಜಾರ ಬುಗ್ಗೆ ಪೋಪುನ್ ನಿನ್ನ ಈಜ ಮಂತ ನಿನ್ನ ಬಿರಿಯಾನಿ ಮಾಲ್ತ ಒಂದಲ್ಲ ನನ್ನ ಅತ್ತಿಗೆ ಬಿರಿಯಾನಿ ಮಾಲ್ತ ಒಂದಿಲ್ಲ ಇರು ಆಯ್ತಾ ಕರೆಂಟ್ ಹೋತು ಬಕ್ಕ ಪೂರ ತೊಜ್ಪಾವೇನ ಈಡೆ ಮಲ್ಪುವ ಕರೆಂಟ್ ಹೋತು ಎಂಕಲ್ ಇಲ್ಲ ಕರೆಂಟ್ ಇಜ್ಜಿ ತಿರ್ಗಾಣಕ ನೀರುಳ್ಳಿ ಬಾಡ್ರೆ ನೀರುಳ್ಳಿ ಫ್ರೈ ಮಲ್ಪಾರ ಇತ್ತೆ ಈತ ಬೋಡಿ ಮಾವ ನೀರುಳ್ಳಿ 2 kg ಅರಿ ಕನ ಇದ್ದ ಮಕ್ಕ 2 kg ಕೋರಿಲ್ಲ ಕನ ಇದ್ದ ಹಂದೆ ಮೊನೆ ತೂದಿಪ್ಪದೆ ಟೊಮೆಟೊ ಕಾಯಿ ಮುಂಚಿ ಕೊತ್ತಂಬರಿ ಸೊಪ್ಪು ಪುದೀನ ಅಂದು ಪುದೀನನಾ ರಡ್ಲ ಉಂಡು ನನ್ನ ಅತ್ತಿಗೆ ತುಲ್ಲೆ ನೀರುಳ್ಳಿ ಫ್ರೈ ಮಾಡ್ತದೆ ಎತ್ತೇರ ನನ್ನ ಅನ್ನೆಲ್ಲ ತುಲ್ಲೆ ಮೂರೊಂದುಲ್ಲೇರ ಮನೆ ದೋಚ್ಪವನ್ ಬರ್ಚಿಗ್ಯಾರ್ರಿ ಮೂರೊಂದುಲ್ಲೇರ ಅನ್ನೆ ಪೂರ ತುಲ್ಲೆ ಟೊಮೆಟೊ ಪೂರ ತೆಕ್ಕದೀಯ ಏನು ಮಾಡ್ತದೆ ಇತ್ತ ಕೊತ್ತಂಬರಿ ಸೊಪ್ಪು ಪೂರ 2 kg ಉಂಡು ನೆಟ್ ಬಿರಿಯಾನಿ ದರಿ ನನ್ನ ಸೋಕು ತೆಕ್ಕದು ನೀರಿಗೆ ಬಾಡ್ಗ ಅಕ್ಕನ ಸೂಪರ್ ಅಪ್ಪನಿಗೆ ಬಿರಿಯಾನಿ ಅರ ಬಾರ್ ಸೋಕು ಬಿರಿಯಾನಿ ಮಲ್ಪೇರು ಪಾವುಂಜ ದೇವಸ್ಥಾನ ಹೋದು ಬರ್ತದ ಕೂಡ ರಾತ್ರಿ ಬಿರಿಯಾನಿ ಮಲ್ತೊಂದಲ್ಲ ನಂಡೆಲ್ಲ ಶುಕ್ರವಾರ ಎಲ್ಲ ತಿನ್ಪೂಜೆರು ಅಂಚ ಇನ್ನಿ ಮಲ್ತೊಂದಲ್ಲ 2 ಸೇರ ಬಿರಿಯಾನಿ 2 kg ಕೋರಿ 2 ಕಿಲ್ಲ ಒಂದು ಬಿರಿಯಾನಿ ದರಿ ಅಂಚ ಪೂರ ಸೋಕು ನನ್ನೆಲ್ಲ ಮಸ್ತ್ ಲಾಸ್ಟ್ ಮುಟ್ಟ ಈ ವಿಡಿಯೋ ಅಂತೂಲೆ ತೂದು ನಿಕ್ಕು ಲಂಚೇನು ಬಿರಿಯಾನಿ ಮಲ್ಪುಲೆ ದೆಕ್ಕಗ ಸೋಕು ಅರಿನ ಮುದಾಂಡ್ ಸುದೀಪ್ ಉಲ್ಲೆ ಅಂಕಲ ಸುದೀಪ್ ಉಲ್ಲೆ ಬಿರಿಯಾನಿ ತಿನ್ನಾರ ಸುದೀಪ್ ಉಲ್ಲೆ ಇದೆ ಸುದೀಪ್ ಅಲ್ಲ ಸುದೀಪ್ ಯೂಟ್ಯೂಬ್ ಚಾನಲ್ ಕಾತೊಂದುಲ್ಲೆ ಪಾ ಮುಂದೊಂದಿಗೆ ಎಂದ್ರು ನೀರು ಮಾಯ್ತಿಲ್ಲ ಮಲ್ಲ ನಂಗೆ ಸೋಕ ಕೊತ್ತಂಬರಿ 2 ಪುಂಡಿ ಬಜ್ಜದೆ ಬಡ ಸೊಪ್ಪು ಹೋಗ್ಲ ಕತ್ತಲ್ಲೇ 2 ಚಮಚ ಬಡಿ ಸೊಪ್ಪು ಅವು ಚಮಚನ ಅವ ಕೈ ಏನು ಚಮಚ ಅಂದಾಜುಂಟು ಜೀರಿಗೆ ಬಕ್ಷಿ ಜೀರಿಗೆ ಭಂಡಾರ ಟೊಮೆಟೊ ಹೊರ್ಚಾಯ್ತು ಕಡೆಯಲ್ಲ ಏನು ಕಡೆ ಬೇರೆ ಸಣ್ಣ
ఏందా సన్న ఇజ్జి అక్క మరి అది పోండి అన్న అన్నాండు వెల్లుల్లి శుంಠಿ అయితే ನೆನ್ನು ಕೂಡ ಕಡೆಕ್ಕ ಅಂತ ನೀರು ಮೈತು ಕೂಡ ಕಡೆಕ್ಕ ಬೆಳ್ಳುಳ್ಳಿ ಶುಂಠಿ ಆಯ್ತು ತೊಟ್ಟಿಗೇನ ಕಡೆಯೋಡು ನಾನೇನಕ್ಕ ನೆಕ್ ಕೂಡ 10 ಜಾಂದು ನೆಟ್ಟು ಎಂಬುದು ಅಲ್ಲ ಅಂತ ನೀರು ಮಾಯ್ತದಿ ಓಡು ಒಂಚೂರು ವಾರಿ ಮಲ್ಲ ಹಾಕೊಂಡ ಐಕ್ಕೆ ಪುದೀನ ವಾಡೋಡು ಕೊತ್ತಂಬರಿ ಸೊಪ್ಪು ಇತ್ತೇನೆ 10 ಜಿ ಅಕ್ಕಡ ಔಟ್ ಹಿಂಗಾಯ್ತು ಉಂಟು ನೀರು ಮಾಡಿದ್ರೆ ಸರಿ ಆಗ್ತದೆ ಸ್ವಲ್ಪ ತೆಪ್ಪು ಕೊಂತೆ ಇಲ್ಲಿಗೆ ಮಾಡಲಿಲ್ಲ ಅವ ಹಾಪು ಚಕ್ಕ ಆಚಿನ ಕಡೆ ಚೂರು ಪಡ ಕೂಡ ಕೊತ್ತಂಬರಿ ಸೊಪ್ಪು ಪುದೀನ ಅಲ್ಲ ಕಾಯಿ ಮೆಣಸಿ ಕಾಯಿ ಮೆಣಸಿ ಕಡೆ ಓಡು ಕೊಂಚವಾಗಿ ಹಣ್ಣು ಕಡೆಯದು ಕೋರಿತುಲ್ಲೆ ಎಂಕಲೊಂದು ಅಂತ ಸಂಬಂಧದ ಅಕ್ಕಲ ನಂಗಾಡಿ ಕೋರಿದ್ದ ಅಂಚದೊಂದು ಕಾರು ಪೂರ ಕಲೀಜ ಪೂರ ಹೆಚ್ಚ ಕೋರಿ 2 kg ಕೋರಿ ಒಂದು 250 ಗ್ರಾಮ್ಸ್ ಹೆಚ್ಚ ಕೊರ್ಪೇರು ಎನ್ನ ಚಿಕ್ಕನ ಅಂಗಡಿ ಪಂಡ ಮಕ್ಕಳ ಮಾಮನ ಅಂಗಡಿ ಅವು ಸಿದ್ಧ ಕಟ್ಟೆ ಅಕ್ಕ ಬಾಬು ಚಿಕ್ಕನ ಮಕ್ಕಳ ಮಾಮನ ಅಂಗಡಿ ಅದೇ ಅಂಚದು ಕೋರಿ ಅಂಕ್ಲೆ ಜಾಸ್ತಿ ಕೊರ್ಪೇರು ನಡೇಗೆ ಹೂಪು ಕೋರಿ ಕನಾರ ತಿನ್ಕನ ಪೀಸು ತುಲ್ಲ ಬಿರಿಯಾನಿ ಬಂತ ಮಲ್ಲ ಮಲ್ಲ ಪೀಸ್ ಕೊಡ್ತೀರು ಹೆಚ್ಚ ಅದೊಂದು ಇಂಚಿನಕ್ಕ ಲೆಗ್ ಪೀಸ್ ಸೀತಾತ ಎಂಕದ ನರಕ್ಕ ನನ್ನ ಮಗಲಿಗೆ ಸೀತ ಎಂಕ್ ಸೀತ ಆತನು ಸೀತಾಕಾಯಿ ದೇರು ಅಲ್ಲಿ ಮಲ್ಲ ಮಲ್ಲ ಪೀಸುಲು ಬರೋಲ್ಲ ಇನ್ನೂರಲ್ಲಿ ಉಮ್ಮುದು ಅನಪ್ಪ ಮಲೆ ಒಂಚೂರು ಲುಂಬುಗಲೇನು ಕ್ಲೀನ್ ಆಗ್ತದೆ ದೆಕ್ಕದು ಲುಂಬಿನ ನಲೈ ಸರ್ತಿ ಕ್ಲೀನ್ ಮತ್ತೆ ನೀರಿಂಚ ಕೊದ್ದೋಡು ಅಕ್ಕ ಈಗ ನೆಯ್ ಮಾಡ್ಯಾರ ನೆಯ್ ಮಾಡ್ರೆ ಇಜ್ಜಿಗೆ ದಾಲ ಇತ್ತೆ ಹಾಕೊಂಡಾತ ಅರಿ ಅಂಟ ಹಾಕೊಂಡಾತ ಈಗ ಚೂರೆಣ್ಣೆ ಆಯ್ಪೋಡು ಎಂದುವೆ ನೀರುಳ್ಳಿ ಫ್ರೈ ಮಾಡ್ತೀನಿ ಎಣ್ಣೆ ಒಂದೇ ಆತಕ್ಕ ಕಾಲ್ಕೊಂಡೆ ಒಂದು ಕಾಲ್ಕೊಂಡೆದಾತು ನರಿ ಬಾಡು ಒಂದು ಕೈಯ ಬರ್ತದೆ ಇದೇ ಏನು ಮೋನೆ ಉಪ್ಪು ಕಾಪಿ ಇಡ್ದಾಂಡು ಒಂತೆ ರೂಬಿ ಪುಚ್ಚೆ ಬಟಾರ್ ತಿನ್ನೊಂದುಂಡು ಉಲೆ ಪುಚ್ಚೆಲೆಗ್ ರೂಬಿಗೆ ಮಾತ ಎಂಕಲ ಬಾರಿ ಖುಷಿ ಬಿರಿಯಾನಿ ಅಂದಿನಿ ನಾನೆಂದು ಆತೆ ಗ್ರೇವಿ ಆತೆ ನೀರುಳ್ಳಿ ಬಾಡಿಯರು ನೀರುಳ್ಳಿ ಬಾಡಿಯಾರ ಅದೇ ನಾನು ಟೊಮೆಟೊನಾ ನಾನು ಟೊಮೆಟೊ ಬಾಡಿದೆ ತೂಲೆ ಬಿರಿಯಾನಿ ತೂಲೆ ಬಿರಿಯಾನಿ ಮಸಾಲ ಕಡ್ಡು ಹಾಕಿ ಕನ ಇದ್ದ ಒಂದು ಎಂಕುಲು ಮಸಾಲ ಮಲ್ಪ ಮತ್ತೊಂದು ಭಾಂಡ ಭಾರಿ ಟೇಸ್ಟ್ ಆಪುಂಡು ಮಸ್ತ್ ನಿಕ್ಲು ಬಿರಿಯಾನಿ ಮಲ್ಪ ಎತ್ತಂಡ ಈ ಮಸಾಲ ಹೊರ ಕನತದ್ದು ನಿಕ್ಲು ಟ್ರೈ ಮಲ್ಪುಲೆ ಒಂತ ಬಿರಿಯಾನಿ ಮಲ್ತದ್ದು ಬೊಂಡ ಈ ಮಸಾಲ ಪಾಡ್ದು ನಿಕ್ಲು ಟ್ರೈ ಮಲ್ಪುಲೆ ಸೋಕ್ ಆಪುಂಡು ಟೇಸ್ಟಿ ಆಪುಂಡು ಮಸ್ತ್ ಮಸಾಲ ಹಾಡಿಯ
ಕಜ್ಜಿಪ್ಪು ಗ್ರೇವಿ ಆ ಮಸಾಲೆ ತೋಟು ಪೌಡರ್ ನನಗೆ ಕೋರಿ ಬಾಡ್ನತೆ ಒಂದು ಸರಿ ಫ್ರೈ ಆಡೋ ಮಸಾಲ ಗ್ರೇವಿ ಮಾಡ್ತೀನಿ ಗೊತ್ತಾ ಆಯ್ತಾ ಲೆಕ್ಕ ಮಸಾಲ ಚೂರು ಸಾಧಾರಣ ಉಂಟು ಮಾಡುವ ರಡ್ಡು ಪಾಡುವಾರಾ ರಡ್ಡಿಗೆ ಹೆಜ್ಜಿಗೆ ರಡ್ಡು ಒಕ್ಕ ಮಸಾಲ ಮಲ್ದೆ ಉಂಟು ಅಂಡ ಕುಡ ಒಂದು ಟೇಸ್ಟ್ ಯಾರ ಬಾಡ್ನ ತೆಕ್ಕ ಕಲ್ಲು ಉಪ್ಪಾಡೊಂದಿಲ್ಲ ನೀಕು ಉಪ್ಪಾಡುವೆ ಈತಿ ಯಾವು ಕುಡ ಬಕ್ಕ ತೂದು ಬಾಡುದ ರೈಸ್ ಆತು ಅಂತ ಕೋರಿ ಬಾಡೊಂದಿಲ್ಲ ಮಸಾಲಾಗ ಕೊಜಾಪುರ ಬಾರ್ದದೆ ಅಪ್ಪ ಬೇಬಿ ಬಿರಿಯಾನಿ ಮಾಮನ ಏತು ಹೊತ್ತು ಕಾಪುಂಡು ಪೂರ ಬಿರಿಯಾನಿ ದಿನ ಕಾತು ಕುಲ್ದ ಏತು ಹೊರ್ತು ಕಾಪುಂಡು ಕಲ್ಲರ್ ಉಂಡದು ಜ್ಯೋತಿ ಕಲ್ಲರ್ ದಕ್ಕದಾರ ಅಂತ ಹೇರ ಒಂದು ರೂಬಿ ನಿನ್ನ ಫ್ರೆಂಡ್ ನಾಲ್ಕು ಅರ್ಜಾನಲ್ಲ ಚಂಗುಲ ಚುಂಗುಲ ಅಲ್ಲೇ ಅನ್ನ ಚಂಗುಲ ಚುಂಗುಲ ಅಕ್ಕನ ಫ್ರೆಂಡ್ ರೂಬಿನ ಫ್ರೆಂಡ್ ನಾಲ್ಕು ಅರ್ಜಾನಲ್ಲ ಆಗ ಬೋ ಉರು ಅಪ್ಪನದೆ ಬಗೆಲ್ಲ ಹೆಂಗ್ ಉಪ್ಪು ಜಾತ ಅಕ್ಕಲ ಫ್ರೆಂಡ್ ನಾಲ್ಕು ಅರ್ಜಾನ ರೂಬಿ ಅಪ್ಪ ನಿನ್ನ ಫ್ರೆಂಡ್ ನಾಲ್ಕಲ್ಲ ಅಂಚ ಇಲ್ಲ ಹೋತು ಜಿದೆ ಹೆಂಗ್ ಅಲತ ಬಾಲ್ತು ಬತ್ತಲ್ಲ ಮುಪ್ಪಂದು ಜೊತೆ ಖಾನೆ ಬೇಗ ಲಾಗ್ತನತ ಹಾ ಮರ್ಮರ್ ಬರ್ರಾಗಿತ್ತೆ ಬರೋದ್ರೊಳಗೆ ಲೆಕ್ಕಂದ್ರೆ ಬೋಯಿಲ್ಗೆ 3 ಬಿರಿಯಾನಿ ಮಂತ್ಮತಿ 2 ಪ್ಲೇಟ್ ಬಿರಿಯಾನಿ ಪಾರ್ಸಲ್ ಕೊಡ್ಲೆ ಒಂದು ಬೋಯ್ ಹಾಂ ಬಾಸೆಗೆ ತಿನ್ನಕ್ಕೆ ಅಲ್ಲೆಲ್ಲ ಬಾಸೆ ಇದ್ದ ಹಿಂಗಡೆ ಕುಳ್ಳಾಡತ್ತ ಹೆಂಗೆ ಲೆಪ್ಪ ಅಂತೀನಿ ಹೆಂಗೆ ಮಂತಿದ್ದ ದಯ ಪಂಡ ದಯ ತೊಣ್ಣೆಲ್ಲಿ ತಂದು ಸೇರು ಇಂತಕ್ಕೇ ನೋಡಿ ನಿಂತಾರೆ ಅಡೆ ಹೋಗ್ಪಾರಲ್ಲ ಬೊಕ್ಕ ಬಾರ್ಕೊಡಿಯಪ್ಪ ಹಾಂ ಬಾರ್ಕೊಡಿ ನೀವೇ ಆಯ್ತಾರ ಒಕ್ಕೊಡಿ ಬಾರ್ಕಣ ಪೂರ ಲಾಸ್ಟ್ ಪೂರ ಬಾರ್ದ ನನ್ನ ಲಾಸ್ಟ್ ನೀರುಳ್ಳಿ ಬಾರ್ದು ಐದು ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಹಣ್ಣು ಲಾಸ್ಟ್ ಬಿರಿಯಾನಿ ಅಂದು ಹಾಂ ಬಿರಿಯಾನಿ ಯೂಟ್ಯೂಬ್ ಬರ್ಪುಂಡು ಹನ್ನೊಂದು ಕಲರ್ ಕೋ ಕಲರ್ ಹಾವು ಸರಿ ಹಾಂ ಹಾಂ ಕಲ್ಲರ್ ಮೇಲ್ಗೆ ಲಾಸ್ಟ್ ಕಲ್ಲರ್ ಎಕಡವರ ಬಾಡಿ ಆತೇನಮ್ಮ ಇದು ಕಲ್ಲರ್ ಇಜ್ಜಾಂಡ್ ಲಾಸ್ಟಿಗೆ ಒಂದು ನೀರುಳ್ಳಿ ಟೈಮ್ ಆಲ್ದನ ಬಕ್ಕಲ ಕುಡ ಅದ ಕೊತ್ತಂಬರಿ ಸೊಪ್ಪು ಕುಡ ಏರ್ ಬಣ್ಣ ಈ ಬಣ್ಣ ಕೈ ಕಟ್ಟುವನ್ ಹಾಂ ಹಾಕ್ತಾರೆ ಅನ್ಪು ನೆಯ್ ಹೊಡೆಯಲು ನೀ ಬಾರ್ದು ಜರ ನೀವು ಉಂಡಕ್ಕ ಕೈ ಒಂದು ಕೊರ್ಲೆ ನೀ ಕೊರ್ಲೆ ಅಲ್ವ ನೆಯ್ ಉಂಡಲ್ಲ ಓಕೆ ಕಲಾವ್ ಎನ್ನ ಅತ್ತಿಗೆನ ಬಿರಿಯಾನಿ ಆಂಡು ಸೂಪರ್ ಕಟ್ ಮಂತ್ ಕೊಡ್ದು ನೀವು ಕತ್ತೆರಿತ್ತುಂಡು ನೆಯ್ಯ ಆತೇನಾ ಗೊಂಜಿ ಕೊಡು ನಿನ್ನ ಮರ್ಮೇಗಂತಿ ನಾವು ಆಡು ಹಾಗೆ ಏತಂದು ಗೊತ್ತಿದ್ದಿ ಕಲರ್ ಏನಿದ್ದಿ ಬಕೆಟ್ ಪತ್ತಾತಿರಕ್ಲು 100 ಗ್ರಾಮ್ ಸುಂಡದ ಅಂಚವು ಎಡ್ಡೆ ಎಣ್ಣೆ ಬಾರ್ದತ್ತ ನಮ್ಮ ಅದೇ
ಬಿರಿಯಾನಿಗೆ ಹೆಚ್ಚ ನೆಯ್ಯಿ ಬರ್ಚಿ ವಾ ಭಾರಿ ಶೋಕ ಉಂಡು ಗುಂಡಿ ಗುಂಡಿ ಮಾಲ್ತದು ನೆಯ್ಯಿ ಮೈತೀನಿ ಮೂಲೊಂಜಿ ಗುಂಡಿ 100 ಗ್ರಾಮ್ಸ ಪ್ಯಾಕೆಟ್ ಆತಾವು 100 ಗ್ರಾಮ್ಸ್ ನೆಯ್ಯಿ ಯಾವ ಸೇರಾರಿತ್ತ ಬಿರಿಯಾನಿ ఒక 2 kg ಕೋರಿ ಸೂಪರ್ ಅಂಡು ಅತ್ತಿಗೆ ಮಲ್ತೀನಿ ಬಿರಿಯಾನಿ ಆರು ಸೋಕು ಬಿರಿಯಾನಿ ಮಲ್ಪೀರು ನಾನು ಇನ್ನೊಂದು ಎತ್ತೆ ಬನ್ನಾಗ ನನ್ನ ಅತ್ತಿಗೆ ಬನ್ನಾಗ ಹೊರ ಬಿರಿಯಾನಿ ಮಲ್ಪೋಡು ಒಂದು ಇನ್ನೇನು ಜನ ಡಾರಿ ದಿಕ್ಕಂಡು ಒಂಜಿ ದಮ್ ಬಿರಿಯಾನಿ ಸೂಪರ್ ಆಗ್ತುಂಟು ಒಂಚೂರು ದಿಕ್ಕೆಲ್ದಿಯ ಲಾಸ್ಟಿಗೆ ಏತ್ ನಿಮ್ಸ್ ಅಕ್ಕ 3/4 ಗಂಟೆ ಬೋರ್ಡ್ಗೆ ಆಯಿತು ದಿಕ್ಕೆಲ್ದು ಕಾಲಿಗೆ ಎಂಡೋಡು ಅದಕ್ಕೆ ತಿನ್ಕ ಸೂಪರ್ ಆಗ್ತುಂಟು ಅಲ್ಲೆಲ್ಲ ರಪ್ಪ ಪುಗೆವಾರ ಬಲ್ಲಿಗೆ ಭಾರಿ ಟೇಸ್ಟಿ ಆಪುಂಗೆ ಬಿರಿಯಾನಿ ಗ್ಲಾಂಡ್ ಬಿರಿಯಾನಿ ಆಂಡದಕ್ಕ ವಾ ಕೋರಿದ ತುಂಡೆ ಬರಡು ಬೀ ಹಾಕಿದೆತ್ತೀನಿ ಯಾರು ಕೋರಿದ ತುಂಡು ಬತ್ತಂಡ ವಾ ಸೂಪರ್ ಮುಗಿಲಕ್ಕ ಮಾಮಗು ಮಾಮಗು 3 ಜನಕ್ಕೆ ಒಂದ್ರೊಟ್ಟು ನೀರು ಅಮ್ಮಗ 3 ಜನಕ್ಕಲ್ಲ ಸೂಪರ್ ಅಂಡ್ ಭಾರಿ ಟೇಸ್ಟಿ ಆಗ್ತಂದು ತಿಂತುಕ್ಕ ಟೇಸ್ಟಿ ಆಗ್ತಂದ ಎಂಚ ಬಂದು ನಿಕುಲ್ಲ ಬಲ್ಲೆ ತಿನ್ಕ ಬಿರಿಯಾನಿ ನಿಕ್ಕುಲ್ಲ ಬಲ್ಲೆ ಬಿರಿಯಾನಿ ತಿನ್ಕ ನಮ್ಮ ಸೂಪರ್ ಆತಂದು ಮಸ್ತ್ ಸೋಕ್ ಆತಂದು ಮಸ್ತ್ ಟೇಸ್ಟಿ ಆತಂದು ನೆಯ್ಯಿ ಪೂರ ಪಾರ್ದು ಕೂಡ ಒಂಜಿ ಗೆಂಡ ಅವು ದಮ್ ಬುಡ್ದಿದ್ದು ಐತೊಕ್ಕ ಕೂಡ ಅಂತ ಗೆಂಡ ಪಿಂಗನಿಗೆ ಒಂಜಿ ಗೆಂಡ ಪಾರ್ದು ಐತ ಮೇಲಿಗೆ ಗೆಂಡದ ಮೇಲಿಗೆ ನೆಯ್ಯಿ ಮೈತದ್ರೆ ಅಪ್ಪ ಬಾಯ್ದಿ ಓಡು ತಂದೂರಿ ಉಂಡದೆ ತಂದೂರಿದ ಕಮ್ಮೆನ ಬರ್ಪುಂಡು ಭಾರಿ ಸೋಕ್ ಆಪುಂಡು ಟೇಸ್ಟಿ ಆಪುಂಡು ಸೂಪರ್ ಆಪುಂಡು ಬಾರಿ ಸೋಕ್ ಆಪುಂಡು ಬಿರಿಯಾನಿ ಮಂಡ ಬಿರಿಯಾನಿ ಲಾಯಕ್ ಆಪುಂಡು ಬೊಕ ಕೂಡ ತಿನ್ಪುನ ಒಂದು ಪೂರ ತಜ್ಪಾವಜಿ ಮಸ್ತ್ ಉದ್ದ ಪೋಪುಂಡು ವೀಡಿಯೋ ಬೊಕ ನಿಗುಲು ಪನ್ಪಾರಿ ಏತ್ ಪಾತೆರುವಾರು ಏತ್ ಮಲ್ಲ ವೀಡಿಯೋ ಮಲ್ದಾರ ಒಂದು ಪೂರ ಕಮೆಂಟ್ ಪಾಡುವಾರ ಈಗ ಸಲ ಅದು ಇಲ್ಲೇ ವೀಡಿಯೋ ಮಸ್ತ್ ಇದೇ ಇಲ್ಲೇ ವೀಡಿಯೋ ಎನ್ನ ಸಬ್ಸ್ಕ್ರೈಬರ್ನಾಕಲ್ಲ ಬಿರಿಯಾನಿ ಎಂಚ ಮಲ್ಪುಂಡು ಆದ ಬಂದು ಪೂರ ತುಯ್ಯಾರ ಅದೇ ಮಸ್ತ್ ಸೋಕಾತ ನನ್ನ ಅತ್ತಿಗೆ ಮಲ್ದನ ಆಕಲು ಶನಿವಾರ ಬೊಂಬಾಯಿಗೆ ಪೋಂದುಲ್ಲೇರು ನನ್ನ ಮಗ ಎಲ್ಲ ಬೈದೋಲಿ ಎಪ್ಪ ಪೋಪುಂದು ಗೊತ್ತು ಜಲ್ಲೆನೆ ಪೋಪ ಅನ್ನೊಂದುಲ್ಲೋಲು ಮಸ್ತ್ ಉರುವ ಆಪುಂಡು ಪೋಯಿನರ್ದು ಅಕ್ಕ ಅಂಚ ಮಸ್ತ್ ಸಪೋರ್ಟ್ ಮಾಡ್ಲೆ ಫ್ರೆಂಡ್ಸ್ ಏರ್ ಪೂರ ನಳಿನಿ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲಾರ ಮಕ್ಕಳು ಒಂಜಿ ಲೈಕ್ ಕೊರ್ದು ಫಸ್ಟ್ ಟೈಮ್ ತೂವಂತ ನಕ್ಲು ಒಂದು ಸಬ್ಸ್ಕ್ರೈಬ್ ಮಾಡ್ತದೆ ಬೊಕ್ಕ ಯಾಪಲನ ಯೂಟ್ಯೂಬ್ ಚಾನಲ್ ತೂಪು ನಕ್ಲು ಒಂಜಿ ಲೈಕ್ ಕೊರ್ದು ಚಾನಲ್ ತೂಲೆಂದು ಬನ್ನೊಂದುಲ್ಲೆ ನಾನೊಂಜಿ ವೀಡಿಯೋದೊಟ್ಟಿಗೆ ತಿಕ್ಕುವೆ ಬಾಯ್ ಫ್ರೆಂಡ್ಸ್.